Hello everyone, welcome to KICHUCOOKS. ಎಂಚೆಲ್ಲರ್ ಮಾತೆಲ್ಲ ಪೂರ ಸೌಖ್ಯತೆ ಇನ್ನು ನಾನು ಎಲ್ಲಪ್ಪ ಮನ್ಕೊಡೋದಲ್ಲೇ ನಮ್ಮ ದುಂಬುದ ಓಲ್ಡ್ ರೆಸಿಪಿಂದು ಎಂಚ ಮನ್ಪು ನಿಂತುಕ ಇತ್ತೇನ ಐತೆ ಇಂಗ್ರೀಡಿಯೆಂಟ್ಸ್ ಪೂರ ಪನ್ಪೆ ತುಲೆ ಸಾಮಾನು ಒಂಜಿ ಗ್ಲಾಸ್ ತತ್ ಬೆಳ್ತಿಗೆ ರೈಸ್ ದೇತೊಂದೆ ಬೆಳ್ತಿಗೆ ಪಂಡ ಬೊಳಂತೆರಿ ಬೊಕ್ಕ ಒಂಜಿ ಸ್ಪೂನ್ ದತ್ತು ಮೆಂತೆ ಈ ಸ್ಪೂನುಡು ಒಂಜಿ ಸ್ಪೂನು ಮೆಂತೆ ಒಂದು 6 hours ನೆನೆಪದಿತ್ತೆ ಬೊಕ್ಕ ನೆಟ್ಟು ಒಂಜಿ ಅವಲಕ್ಕಿ ಪೇಪರ್ ಅವಲಕ್ಕಿ ಬೊಕ್ಕ ಒಂಜಿ ಬೌಲ್ ತಾರ ಇಲ್ಲ ರಡ್ಡಿ ಏಲಕ್ಕಿಲ ಸ್ವೀಟ್ ಏತ್ ಬುಡಾತು ಬೆಲ್ಲ ಇದು ನೇನು ಗ್ರೈಂಡ್ ಮನ್ಪೆರಂಡು ಜಾರಿಗೆ ಪಾಡ್ಕ ತುಲೆ ಜಾರಿಗೆ ಅರಿಪಾಡಿಯ ಮುಖ ಒಂಜಿ ಬೌಲ್ ದತ್ತು ಅವಲಕ್ಕಿ ಪೇಪರ್ ಅವಲಕ್ಕಿ ಹಾಕೊಂಡು ರೆಡ್ ಏಲಕ್ಕಿ ಮುಖ ಒಂಜಿ ಅರ್ಧ ಗಡಿ ತಾತು ತಾರೆ నేను ಪೂರ ಒಟ್ಟಿಗೆ ಕಡೆಕ ಬೊಕ್ಕ ಬೆಲ್ಲ ಸ್ವೀಟ್ ಏತ್ ಬೋಡು ಆತು ಬೆಲ್ಲ ಚೂರು ನೀರು ಪಾಡೊಂದು ಒಟ್ಟಿಗೆ ಗ್ರೈಂಡ್ ಮನ್ಪುಗ ತುಲೆ ನೈಸ್ ಅವಡು ಬಂದ ತುಲೆ ಬಂದ ಇಂಚ ರೆಡಿ ಆತನು ಗಟ್ಟಿ ಉಪ್ಪೊಡು ಜಾಸ್ತಿ ನೀರ್ಲ ಬುಚ್ಚಿ ಜಾಸ್ತಿ ದಪ್ಪಲ ಬುಚ್ಚಿ ತುಲೆ ಇಂಚ ರೆಡಿ ಆತನ ಒಂಜಿ ಚೂರು ಉಪ್ಪು ಪಾಡೋಡು ಕಡೆನಾಗ ಚೂರು ಯಾರು ಸ್ವೀಟ್ ಮನ್ಪನಾಗ ಚೂರು ಉಪ್ಪು ಪಾಡೋಡು ನೈಸ್ ಅದು ಕಡೆದು ಇತ್ತು ದಪ್ಪ ಬೋಡು ఒక ಗುಂಡಿದ ಕೈಲಿ ಇಂಚಿನ ಗುಂಡಿದ ಕೈಲು ದೆತ್ತೊಂಡ್ಲೆ అయితే ಆಯಿಲ್ ಬೆಚ್ಚ ಇರದು ಇದು ಮನ್ಪುಗ ನೇಂದಾಲ ದಿಯರಿಜ್ಜಿ ಡೈರೆಕ್ಟ್ ಮಂತು ಬಿಡೋಡು ಇಂಚನೆ ರೆಡ್ ಕಡೆಲ್ಲ ಪಲ್ಟಿ ಮಂತದ್ದು ನೋಡ್ಬೋದು ಎಷ್ಟು ಕೂಡ ಉಬ್ಬೊಂದುಂಡು ರೆಡ್ ಕಡೆಲ್ಲ ಫ್ರೈ ಮನ್ಪಲೆ ಶೋ ಕೂಡ ರೆಡ್ ಕಡೆಲ್ಲ ಸ್ಲೋದಿದು ಫ್ಲೇಮ್ನ ಫ್ರೈ ಮನ್ಕೊಡು ಉಳ್ಳಾಯಿ ಪೂರ ಪಕ್ಕ ಶೋ ಕೂಡ ಬೇಯ್ಪೊಡು ತುಲೆ ಮಸ್ತ್ ಟೇಸ್ಟ್ ಅದು ಎಮ್ಮಿ ಅದು ಎಲ್ಲಪ್ಪ ರೆಡಿ ಆತನು ಜೋಕ್ಲೇರ್ದು ಮಲ್ಲಕ್ಲೆ ಮುಟ್ಟಲ್ಲ ಮಸ್ತ್ ಇಷ್ಟ ಹಾಕೊಂಡು ಇಲ್ಲ ಅಣ್ಣಕ್ಕೆಲ್ಲ ಮನ್ಪಲೆ ರೆಡ್ ಕಡೆಲ್ಲ ಫ್ರೈ ಮನ್ಪಲೆ ಶೋ ಕೂಡ ರೆಡ್ ಕಡೆಲ್ಲ ಸ್ಲೋದಿದು ಫ್ಲೇಮ್ನ ಫ್ರೈ ಮನ್ಕೊಡು ಉಳ್ಳಾಯಿ ಪೂರ ಪಕ್ಕ ಶೋ ಕೂಡ ಬೇಯ್ಪೊಡು
ತುಲೆ ಮಸ್ತ್ ಟೇಸ್ಟ್ ಅದು ಎಮ್ಮೆ ಅದು ಎಲ್ಲಪ್ಪ ರೆಡಿ ಆತನು ಜೋಕ್ಲೇರ್ದು ಮಲ್ಲಕ್ಲೆ ಮುಟ್ಟಲ್ಲ ಮಸ್ತ್ ಇಷ್ಟ ಪುಂಡು ಇಲ್ಲ ಅಣ್ಣಕ್ಕೆಲ್ಲ ಮನ್ಪುಲೆ ತುಲೆ ಮಸ್ತ್ ಟೇಸ್ಟ್ ಅದು ಹೆಮ್ಮೆ ಅದು ರೆಡಿ ಆತನು ಬರೀ ಸ್ಮೂತ್ ಉಂಡು ಫ್ರೆಂಡ್ಸ್ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆಗ್ ಶೇರ್ ಮನ್ಪುಲೆ ಬೊಕ್ಕ ನಿಕ್ಲ ರಿಲೇಟಿವ್ಸ್ಗೆ ಶೇರ್ ಮನ್ಪುಲೆ ಬೊಕ್ಕ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಬಾಯ್.